ಕಂಬಳ ವರ್ಷವಲ್ಲ ನಮ್ಮ ತೂಪ. ಈ ಬೆಂಗಳೂರು ಕಂಬಳ ಕೊಡದು ದಾನೆ ಆಂಡು ನೆನೆಸ್ತಣ. ಕಂಬಳ ಎಂಚಿನ ಅಂದು ಪಂಡದು ಇಡೀ ವಿಶ್ವ ಗೊತ್ತಾಂಡು. ಜೊತೆಟ್ ಇಂದು ಆಯ್ತಾ ಎಡೆಟ್ ನಂಗೆ ಇನಿ ಇತ್ತು ಜನ ಸೇರ್ತಾರೆ. ನೆಟ್ಟೆ ಗೋಣ ಎರ್ಲೇನು ತಾಂಕುನಾಕ್ಲಿ ಏರ, ಎರ್ಲೇನು ಗಿಡನಾಕ್ಲಿ ಏರೋ, ಐಕ್ ವ್ಯವಸ್ಥೆ ಮಲ್ತನಾಕ್ಲಿ ಏರೋ. ಇದು ಮಾತ ಕೊಟ್ಟು ಒವ್ವೇ ಜಾತಿ ಧರ್ಮ ಇಜ್ಜಂದೆ ಮಾತೆರ ಒಂಜಾದ ಸೇರ್ನಂಚಿನ ಒಂಜಿ ಕ್ರೀಡಾಕೂಟನ ಪೇಟದ ಅಕ್ಕಲು ಉಂತಾವನಂಚಿನ ಪೊರ್ತುಡು ಸುಪ್ರೀಂ ಕೋರ್ಟ್ ಮುಟ್ಟ ಪೋದು నేను ಒರಿತನಂಚಿನ ಕೀರ್ತಿಡ್ ಒಂಜಿ ಅಂಶ ಅಶೋಕ್ ಕುಮಾರ್ ಸಂದುಂಡು. ಐಕವಾಡ ನಮ್ಮ ಆರೆಗೆ ಅಭಿನಂದನೆ ಸಲ್ಲಿಸಾವು. ಬೆಂಗಳೂರದ ಕಂಬಳ ಬೊಕ್ಕ ಕೊತ್ತಾನು ಭಾರಿ ಜನಕ್ಕೆ ಆ ಎರ್ಲೇನ ತಾಂಕನಾಯನ ಎರ್ಲು ಏತ್ ಮೋಕೆ ಮಲ್ಪ ಆ ಆ, ಎಲ್ಲಿಯ ಬಾಲೆ ಸಮೇತ ಆ ಗೋಣಿಯರಲ್ಲಿ ಎಂಚ ಮಾದಪ್ಪ. ಈ ಮಾತ ವಿಚಾರ ಐದು ಬಕ್ಕ ಮಾತಾ ಜನಕ್ಕೆ ಗೊತ್ತಾಯಿರ ಅಂಡ್ ಆ ಗೋಣೆರಡು ಏತೊಂಜಿ ಪವರ್ ಉಂಡು. ಇಲ್ಲದ ಆಯನ ಗೌರವವನ್ನು ಒರಿಪೆರಬಡಾದು ಪೆದ್ದನ ಜೋಕಲೆ ಪೂಜೆ ಆಂಡ ಗೋಣೆರ್ ಎಂಕ್ ಬ್ಯಾಂಗ್ಳೂರು the ಒಂಜಿ ರಡ್ಡ್ ಗೋಣೆರ್ನು ತೂಯರ ಪೋನಾಗ ಒಂಜೆತ ಕನ್ನಡ ನೀರು ಅರಿಯೊಂತುಂಡು. ಏರೋ ಪಂಡೊಂತೇರು ಸೋತು ಪೋಯಿನೆಕ್ ಒಟ್ಟುಗೆ ಇತ್ತನಕ್ಲು ನೇರೊಂತೇರಿಗೆ ಈ ಸೋಪಂಡ ದುಂಬೆ ಸೋತುದಲ್ಲಿ ಈತ ಮತ್ತು ದಾಯ ಎಂದು ಮಂತನೆ ಇಲ್ಲಡೆ ಹೋತು ಅತ್ತ ಅಂದೆ. ಅವು ಅರ್ಥ ಆಯಿನ ಗೋಣೆ ಎನ್ನ ದನಿಕ್ ಯಾನ್ ಗೆನ್ನಾದು ಕೊರ್ಜತ್ತ ಅಂದು ಪನ್ಪುನ ಕಣ ನೀರನ್ನು ಆ ಗೋಣೆರು ತೋಜಾದ ಕೊರ್ಪಂದು ಬಂಡ. ಬಹುಶಃ ಪ್ರಾಣಿಲು ನಮನ ಏತ್ ಪ್ರೀತಿ ಮಲ್ಪ, ಐನು ತಾಂಕುನಾಯೆ ಐನು ಏತ್ ಪ್ರೀತಿ ಮಲ್ಪೆರಂದು ತೋಜಿದ ಬೈದನ ಅಂಚಿನ ಅಂಚನೆ ಮಾತೆರೆನ್ ಒಂಜಿ ಮಲ್ಪನ ಕಂಬಳ ಏಪಲ ನಡಪಡು. ಪುತ್ತೂರುಡಂತೂ ಅವು ನಿರಂತರ ಪ್ರತಿ ವರ್ಷಲ ನಡಪಡು. ಚಂದ್ರಾಜ್ ಶೆಟ್ರೆನ ನಾಯಕತ್ವಡಿ ಇತ್ತೆ ನಡಪುಂಡು. ಐಕೆ ಪುಗೆಲು ಕೊರಿಯರೆ ಅಶೋಕ್ ರೈಗಳು ಸೇರಂದೇರೆ. ಅಂಚನೆ ನನ್ನ ಇನ್ನಂಡೆ ಪಂಡಿಲಕ್ಕನೆ ಈ ಸ್ಟೇಜಿಗೆ ಪೋಡಿದು ಪೋಡಿದು ಬತ್ತನಾಕಲೆ ಅರುಣೆರೆ ಎಮ್ಎಲ್ಎ ಐತಿ. ಈಗ ಅವರ ಬ್ಯಾಟಿಂಗ್ ಮಾಡ್ತಾರೆ. ಈರ್ನ ಒತ್ತ ಕುಲ್ಲನಂಚಿನ ರಾಕೇಶಲ ಬ್ಯಾಟಿಂಗ್ ಆತಂಡು. ನಿಖಲೆಗೆಲ್ಲ ಕಾಲ ಬರುವುದು ಪಂಡೊಂದು ಎಡ್ಡೆ ಅವಕಾಶ ಕೊರ್ನಂಚ ಮಾತೆಗಳು ಒಂದು ಸದನ ಪಾತ್ರ. ಜೈ. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.